ಭಗೀರಥೆ ಸ್ವರ್ಗಡ್ದು ಭಾಗೀರಥಿನ ಭೂಮಿಗೆ ಜಪಡಾದಿನ ಪುರಾಣ ಕಥೆಯನ್ನು ನಿಕ್ಲಿಕ್ಕೆ ಎಂದಿಪ್ಪಾರು ಅಣ್ಣ ಕಾರ್ಲ ಸಚ್ಚೇರಿಪೇಟದ ಭುವನೇಶ ಗೌಡ ಪನ್ಪನಾರು ಒರಿಯನೆ ಗೂವೆಲು ತೋಡನ ಸಾಸ ಮಲ್ತದು ನೀರು ಪಡೆತೀರು. ಉಡುಪು ಜಿಲ್ಲೆ ಕಾರ್ಲ ತಾಲೂಕುದ ಸಚ್ಚೇರಿಪೇಟೆಡು ಭುವನೇಶಗೌಡ ಪನ್ಪನಾರು ತನ್ನ ಪುದರ್ಗ್ ಸರಿಯಾದ ಭೂಮಿಡ್ ಸಾಸ ಮಲ್ತದು ನಿಜವಾಯಿನ ಭುವನೇಶ ಆತೇರು. ಒರಿಯನೆ ಗೂವೆಲು ತೋಡನ ಸಾಸ ಮಲ್ತದು 14 ದಿನೊಟು ನೀರು ತಿಕ್ಕದುಂಡು ಸರ್ವೇರ್ಲ ಮೆಚ್ಚುನಂಚ ಆತುಂಡು. ಪಗೆಲು ಕಂತ್ರಾಟ್ ಕೆಲಸ ಮಲ್ತದು ಬಯ್ಯ ಐನರೆಡ್ದು 7 ಮುಟ್ಟ ತನ್ನ ಐನ್ ಸೆನ್ಸ್ ಜಾಗಿಡು ಒಂತೊಂತೆ ಮಣ್ಣು ದಿತ್ತದು ಗುವೆಲು ತೋಡೊಂದು ಪೋಯಿನ ಭುವನೇಶ್ ಗೌಡ ಒಟ್ಟು 14 ಮಾಡಿ ತೋಡುದು ರಡ್ಡು ಅಡಿತಾತು ನೀರು ಪಡೆತೀರು. ಒರಿಯನೆ ಮಣ್ಣು ಗರ್ತದು ಮಣ್ಣು ತುಂಬೊಂದು ಲೆಂಚಿಡು ಮಿತ್ತು ಬತ್ತದು ನಡಪಾಯಿನ ಸಾಧನೆ ಬಾಕಿದಕ್ಲೆಗ್ ಮಾದರಿಂದು ಊರ್ದಾರ್ ವಿಠಲ್ ಪನ್ಪೇರು. ಮುಣ್ಕೂರು ಗ್ರಾಮ ಪಂಚಾಯತ್ದ ಸಚ್ಚೇರಿಪೇಟೆ ಪಾವಂಜಿಗುಡ್ಡೆ ಸೈಟ್ಡು ಪರ್ಪುನ ನೀರ್ಗು ಭಾರಿ ಸಮಸ್ಯೆ ಇತ್ತದು. ಏರು ಗುವೆಲ್ ತೋಡುಂಡಲ 10-15 ಅಡಿಟ್ಟು ಬಂಡೆ ಕಲ್ಲತ್ತಿಕೊಂದಿತ್ತನಿಗೆ ಆಂಡ ಭುವನೇಶ್ ಅದೃಷ್ಟದಾರಾದು ಮುರ್ದು ಬೈದೇರು.